ಇನ್ನಿತ ದಿನ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಸೊ ಫೈನಲಿ ಗಣ ಹೋಮ ಪೂರ ಆದ್ ನೆಕ್ಸ್ಟ್ ಫಲವಸ್ತು ಪೂ ಪೂರ ಎತ್ತುಂಡತ ಪೂಜೆದ ಅವೇನು ದೇವೇರ್ನ ಸ್ಟ್ಯಾಂಡ್ ದರ್ಪದಿದ ಅಡ್ಡ ಬೂರ ಎತ್ತುಂಡು. ಸೊ ಅವೇನು ದೀತ ಅಡ್ಡ ಬೂರ್ದು ನೆಕ್ಸ್ಟ್ ಹಸ್ಬೆಂಡ್ ಭಟ್ರೆನ್ ಇಲ್ಲಡ್ ಬುಡ್ರೆ ಪೋಯೆರ್ ಬೊಕ ಬಾಲೆನು ಮಾಮಿಲೆ ತೊಂಪುವೆರ್ ಐಗ್ ಒನಸ್ಕೊರ್ದು ಜಪ್ದಾಯರೆ ಬೊಕ ಯಾನ್ ಪೊಯ್ಜಿದಾಯೆ ಪಂಡ ಪೂಜೆ ಆಯ್ನೆ ಮಾತ್ರತ ಏರಾಂಡಲ ಪೂಜೆ ಆಯಿನ ಇಲ್ಲುನು ಕ್ಲೋಸ್ ಮಲ್ತುಪುವೆರ್ ಬಲ್ಲಿಗೆ. ಸೊ ಅಂಚಾದ್ ಯಾನ್ ಮಾತ್ರ ಅವಳು ಕುಲ್ಯಾನ್ ಇಲ್ಲಡ್ ಯಾನ್ ಕುಲ್ಯೆ ಬೊಕ ಎನ್ನ ಮರ್ಮಲ್ ಮಾಮಿ ಬೊಕ ಬಾಲೆ ಪೂರ ಅಕ್ಲು ಇಲ್ಲಡೆ ಪೋಯೆರ್ ಪೂರ ಆಂಡಿತ್ತೆ. ಸೊ ಹಸ್ಬೆಂಡ್ ಭಟ್ರೆನ್ ಬುಡ್ದುವೆರ್ ಪೋಯೆರ್ ಬಾಲೆನ್ ಅವಳ ಮಾಮಿನ ಇಲ್ಲಡೆ ಕಡಪುಣ್ಣಿ ದಾಯೆ ಪಂಡ ಒನಸ್ ಮಲ್ದಿಜಾತ ಒನಸ್ ಮಲ್ತ್ ಜೆಪ್ಪಡ್ ಪಂದ್ ಬೊಕ ಮೂಲು ಯಾನ್ ಒರ್ತಿ ಉಂತೆ ದಾಯೆ ಪಂಡ ಗಣ ಹೋಮ ಆಯ್ನೆ ಮಾತ್ರ ಗಣ ಹೋಮ ದಂಚಿನ ಬಾಕಿಲ್ ಪಾಡ್ರೆ ಬರ್ಲತ್ತ. ಸೊ ಅಂಚಾದ್ ಒರ್ತಿ ಏರಾಂಡಲ ಉಂತೋಡತ ಅಂಚಾದ್ ಯಾನ್ ಉಂತೆ ಮೂಲು. ಮತ್ತು ನನ್ನ ಡ್ರೆಸ್ ಚೇಂಜ್ ಮತ್ತು ನನ್ನ ಒರಿದಿನ ಐಟಮ್ಸ್ ಪೂರ ಅಲ್ತರ್ದು ಈಡೆಗ್ ಶಿಫ್ಟ್ ಮಲ್ಪರುಂಡು. ಆಲ್ಮೋಸ್ಟ್ ಕುಂಟು ಪೂರ ಕನತ್ ದಾಂಡ್. ಸೊ ಕುಂಟು ಪೂರ ಮೂಲುಂಡು ತುಲಿ ಈ ತ್ರಾಸಿ ಬೂರ್ದುಂಡು ನನ್ನ ಸೆಟ್ಟಿಂಗ್ ಮಲ್ಪರುಂಡು ಇಂಕ್ ಅವು ಇನ್ನು ಇಡೆ ಮುಟ್ಟ ಬರ್ಪುನಿದ್ದೆ. ಸೊ ಅಂಚ ನನ್ನ ಗಾಡ್ರೇಜ್ ಪೂರ ನನ್ನ ಪಿಕಪ್ಡ್ ಕನ್ನಡಾತೆ. ಸೊ ಐತ ಆಲ್ರೆಡಿ ಇಂದು ಪೂರ ಐಟಮ್ಸ್ ಕನ್ನದಾಂಡ್ ನನ್ನಲ್ಲಿ ಒಂತೆ ಕುಂಟುಂಡು ಕೋಡೆ ಪೂರ ಇಂಕ್ ಬೋಡಿತ್ತಿನ ಕುಂಟು ಪೂರ ಉಂಡು. ಅವೇನ ಒಳ್ಳೆ ಉಂಡು ಅವೇನು ಮುತ್ತೆ ಬೊಕ್ಕ ಪೋದು ಯಾನ ಹಸ್ಬೆಂಡ್ ಕನ್ನಡು ಬಾಲೆ ಮೂಲೆ ಮಾಮಿನ ಒಲೆ ಉಂತ ದಾಯೆ ಪಂಡ ಆಯನ ಗಡಿಗಡ್ಡೆ ತುಂಪುಡು ಬರ್ರೆ ಆವಂಡು ಅಂಚಾದ್. ಸೊ ತೂಯರಟ ವೀಡಿಯೋ. ಸೊ ಶಿಫ್ಟಿಂಗ್ದ ವೀಡಿಯೋ ಬೇತೆನೆ ಪಾಡ್ವೆ ಐಟಮ್ಸ್ ಪೂರ ಕನತ್ತ ದೀಪನ ಗಣ ಹೋಮದ ಮಾತ್ರ ಬೇತೆ ವೀಡಿಯೋ. ಸೊ ತುಳಸಿ ಕಟ್ಟೆಲ್ಲ ಎತ್ತಿದ್ದೆ ಅಂಚಾದ್ ತುಳಸಿ ಕಟ್ಟೆದೆಲ್ಲ ಮಲ್ತವಳು ತುಳಸಿದ ಇನ್ನು ನಡ್ತು ಬೊಕ್ಕ ಐತೆ ನನ್ನ ನೆಕ್ಸ್ಟ್ ಐತ ಪೂರ ಬೇಲೆ ಉಂಡು ಬೊಕ್ಕ ಪೀರೂರು ಕರ್ಪರೆ ಉಂಡು ಕಜ್ಜಿಪು ನುಪ್ಪು ಕಜ್ಜಿಪುರ ಇನ್ನಿಯೇ ಮಲ್ಪರೆ ಪಂಟೆ ದಾಯೆ ಪಂಡ ಎಲ್ಲ ಇನ್ನೇ ಆಯ್ತಾರ ಎಲ್ಲ ಅಂಜಿ ದಿನ ಎಡ್ಡೆಜ್ಜಿಗೆ. ಸೊ ಅಂಚಾದ್ ಬೊಕ್ಕ ಇಜ್ಜಿಂಡ ಬುಧವಾರನೇ ಮಲ್ಪೋಡು ಐಟ್ ದಿನ ಎಡ್ಡೆ ದಿನ ಅತ್ತ ಇನ್ನೆಂಟು ಗಣ ಪೂರ ಆಂಡ್ ಅಂಚ ವೆಜ್ ಮನಸ್ಸು ನಾನ್ ವೆಜ್ ಮಲ್ಪರೆ ಇಜ್ಜಿ ಇನ್ನು ಪೂಜೆ ಪೂರ ಮಲ್ತ ನಾನ್ ವೆಜ್ ಮಲ್ಪರೆ ಇಜ್ಜಿ. ಸೊ ಅಂಚಾದ್ ನನ್ನ ಬ್ಯಾಕ್ಗ್ರೌಂಡ್ ತುಲೆ ಅದೇ ಪೇಂಟ್ ಆಪುನ ಮುಟ್ಟ ಈ ಬ್ಯಾಕ್ಗ್ರೌಂಡ್ ಎಪ್ಪುಂಡು ಈ ಬ್ಯಾಕ್ಗ್ರೌಂಡ್ ಡೇನು ವ್ಲಾಗ್ ಮಲ್ಪೆ ವೀಡಿಯೋ ಮಲ್ಪೇನೆ. ಸೊ ನನ್ನ ಒಂದು ರಿಂಗ್ ಲೈಟ್ದ ಟ್ರೈಪೋಡ್ ದೆತೋ ನೋಡು ದಾಯೆ ಪಂಡ ಏನಡ ಇಜ್ಜಿತ ನಾನು ಕೂಡ ದೆತೋ ನೋಡಾತೆ. ಸೊ ಮುಲ್ಪ ಸ್ಪೇಷಿಯಸ್ ಆದ್ ಉಂಡು ಪ್ಲೇಸ್ ಮಸ್ತ್ ಮಲ್ಲ ಉಂಡು ಬಾಲೆ ಗಿಡ್ಡಿ ಹಂಚಿಂಚು ಬಲಿಪೋಡು ಅವಳು ಜಾಕೆಟ್ ತಿಜಿ ಬಲಿಪೆರೆ. ಸೊ ಒಂಜಿ ಮೈಟ್ ಖುಷಿ ಒಂಜಿ ಮೈಟ್ ಎಮೋಷನ್ ದಾಯೆ ಪಂಡ ಇನ್ನು ವರ್ಷದ ಜರ್ನಿ ಅಲ್ಲಿ ನಾಲ್ಪ ರೂಮುಡು. ಸೊ ಅವು ಬುಡ್ದು ಬರ್ಪುನಂತೆದ್ದು ಒಂಥರ ಭಾರ ಆಪುಂಡು ಮನಸ್ಸು ದಾದ ಅನ್ಪುನಿ ಒವುಲ ಶಾಶ್ವತ ಆತು ಒಲ್ಪ ಅಂಡಲ ನಮ್ಮ ಒಲ್ಪ ಉಪ್ಪೊಡುಂದು ಎನ್ನುವುದು ಪಡೆ ಪೋವಡೆ ಆಪುಂಡು. ಸೊ ನಾನು ಅಲ್ತದಿಡೆ ಬರೋಡು ಅಂಚ ನಾನು ಹೊರದಿನ ಉಂಡು ತೋಡು ನನ್ನ ಅವು ಪೂರ ಖಾಲಿ ಮಲ್ಪುನ ಗುಂಡೆ ಹಿಂಗೆ ನನ್ನ ಲಾಸ್ಟಿಗೆ ದುಃಖ. ಸೊ ಆ ಸಿಚುವೇಶನ್ ಒಂಚು ಉಪ್ಪುನೊಂದು ತೋಡು ನನ್ನ ಕರೆಂಟ್ ಉಪ್ಪುಂಡು ಸತ್ಯನೇ ಇತ್ತೆ ಗೊತ್ತಾಂದಿಜ್ಜಿದೆ ಪಂಡ ನನ್ನೆಲ್ಲ ಐಟಮ್ ಅವಳು ಉಂಡತ ನಾನು ಬೊಕ್ಕ ಗೊತ್ತಾಪುಣಿತ್ತೆ ಪೂರ ಅಲ್ತದ್ದಿಡೆ ಶಿಫ್ಟ್ ಅನ್ನಾಗ ಇನ್ನೆರಡು ದುಂಬೆನ ವೀಡಿಯೋ ಮಲ್ತದಾನ ಮುಲ್ತ ಇದು ತದ ಹೋಮ್ ಟೂರು ಎಂಟಿ ಹೋಮ್ ಟೂರು ಅವೇನು ನೆಕ್ಸ್ಟ್ ಪಾಡ್ರೆ ಇನ್ನು ಪೂರ ವೀಡಿಯೋ ಪಾಡ್ದೆ ಬೊಕ್ಕ ನೆಕ್ಸ್ಟ್ ಪಾಡ್ರೆ ಬೊಕ್ಕ ದಾದ ಪಂಡ ಬೇಲೆ ಪೋಂದಿಲ್ಲ ತಂಚದಿಂಕ್ ಡೈಲಿ ವೀಡಿಯೋ ಪಾಡ್ರೆ ಅವೊಂದು ಇಜ್ಜಿ. ನೆಕ್ಸ್ಟ್ ಇತ್ತು ದಾದ ಪಂಡ ಮೂಲು ಕುಲ್ಲೊಂದು ಪತ್ರದ ಒಂದು ಬಚ್ಚಿನ ಇಂಕ್ ಅಂಚೆತ್ತ ನನ್ನ ಒಂತ ಬೇಲು ನನ್ನೆಲ್ಲ ಉಂಡು ಬೇಲು ಒಂತತ್ತು ಇದು ಕುಲ್ಲು ನಾ ಮಟ್ಟು ನಮಕ್ ಯಾವ ಇತ್ತೆ ನನ್ನೆಲ್ಲ ಬೇಲು ಉಂಡು ಹಿಡ್ದು ಬೊಕ್ಕ ನನ್ನೆಲ್ಲ ಮಲ್ಲ ಮಟ್ಟಡು ಪೂಜೆ ಪೂರ ಆದ ಮಾತೆರೆಲ್ಲ ಲೆಪ್ಪದು ಪೂರ ಪೂಜೆ ಉಂಡು ಪೂಜೆ ಪಂಡ ಪೂಜೆಗೆ ಮಾತೆರೆಲ್ಲ ಲೆಪ್ಪರೆ ಉಂಡು. ಮತ್ತು ಗಣ ಹೋಮ ಇಂಕ್ಲು ಇಲ್ಲದಕ್ಲು ಮಾತ್ರ ಯಾನು ಬಾಲೆ ಹಸ್ಬೆಂಡ್ ಬೊಕ್ಕ ಹಸ್ಬೆಂಡ್ ಅಣ್ಣ ಅಮ್ಮ ಬೊಕ್ಕ ಅಕ್ಕನ ಮಗಲು ಬೊಕ್ಕ ಏರಿಗ್ಲ ಪಂತಿಜ್ಜಿ ಒರಿಯಾಗ ಪಂಡ ಬೊಕ್ಕ ಮಾತೆರೆಗ್ಲ ಪನ್ನೋಡು ಆಪುಂಡು ಒರಿಯಾಗ ಪಂಡ ಕೂಡ ಒರಿಯಾಗ ಪಂಡ ದಿನ ಬೇಜಾರು ಆಪುಂಡು ಐಕ ಅದಿಲ್ಲದಕ್ಲು ಮಾತ್ರ ಇರ್ತೀನಿ ಎಲ್ಲಿ ಮಟ್ಟಡು.
ನೆಕ್ಸ್ಟ್ ಪೂಜೆಗನಾಗ ಮಾತ್ರ ಮಾತ ಫ್ಯಾಮಿಲಿ ರಿಲೇಷನ್ ಫ್ರೆಂಡ್ಸ್ ಮಾತೆರ ಪರಿಚಯದಾಗಲಿ ಪೂರ ಪಂಡ್ರೆ ಸೊ ಪಂತಿಜಿ ಪಂದಿ ಎಲ್ಲ ಬೇಜಾರು ಮಲ್ಪೊಡ್ಚಿ ಸೊ ಇತ್ತೆಲ್ಲಿಯ ಮಟ್ಟಡೆ ಅಂತಿ ಪೂಜೆ ಮತ್ತು ಕುಲ್ಲುನು ಮಾತ್ರ ನೆಕ್ಸ್ಟ್ ಒಂದು ಪೂರ ಕಂಪ್ಲೀಟ್ ಆಗ್ಬೇಕು ನಾನೆಲ್ಲ ಕಂಪ್ಲೀಟ್ ಆಗ್ಬೇಕು ಪೂಜೆ ಮಲ್ಪರಂಡತ ಆಗ ಮಾತಾಡ ನೆಪ್ಪ ಸೊ ಇತ್ತೆ ಡ್ರೆಸ್ ಚೇಂಜ್ ಮಲ್ಪೋಡು ಇವಾಗ ತೂಡು ಹಸ್ಬೆಂಡ್ ಅದು ಕ್ಲೀನಿಂಗ್ ಮಲ್ಪರಂಡದ ಆತಂಡೆ ಹೆಂಗೆ ಕೊಡ್ತಿಗೆ ಗೊತ್ತಾಗ್ತದೆ ದಾದ ಮಲ್ಪೊಡು ಪಂಡು ನಾನು ಅಲ್ತದ್ದು ಐಟಮ್ಸ್ ಪೂರ ಪಾತೊಂಬರೋಡು ಇನ್ನೇ ಪತ್ತೊಂಬರೋಡು ದಯಪಂಡೆ ಇನ್ನಿ ರಜೆ ಉಂಡು ಇಂಕ ಅಂಚದ್ದು ಪತ್ತೊಂಬರೋಡು ಎಲ್ಲೆರ್ದು ನನ್ನ ಆಪುಜಿ ಬಂಗ ಆಪುಂಡು ಬೇಲೆ ಪೋಯರ ಸ್ಟಾರ್ಟ್ ಆನಾಗ ಕಾಂಡೆ ಟೈಮ್ ತಿಕ್ಕಿ ಬೈಯಲ್ಲ ಟೈಮ್ ತಿಕ್ಕುಜಿ ಸೊ ನನ್ನ ಉಂಡು ನಮ್ಮ ಹೊಸ ಇಲ್ಲಡೆ ಹೊಸ ಲೈಫ್ ಎಂಕ್ಲ ಈತ ದಿನ 5 ವರ್ಷ ರೆಂಟ್ ಹಿಡ್ದು ಇಲ್ಲಡೆ ಎಂಕ್ಲ ರಡ್ಡು ಜನತ ಲೈಫ್ ಎಂಚೆತ್ತ ನಮ್ಮ ತೂಯರು ನೆಕ್ಸ್ಟ್ ನಮಗೆ ಗೊತ್ತಿಬೇಕು ಮುಗಿದನಂತ ಲೈಫ್ ಎಂಚದ ಇತ್ತು ಓನ್ ಇಲ್ಲಡೆ ಎನ್ನ ಹಸ್ಬೆಂಡ್ನ ಬಾಲ್ಯದ ಎಂಕ್ಲ ಇಲ್ಲಿ ಪುಟ್ಟ ಸಂಸಾರದ ಲೈಫ್ ಎಂಚಪ್ಪುಂಡು ಮೂಲ್ಪ ಗೊತ್ತಾ ನಿಕ್ಲಿಗ್ಲ ಏನು ಶೇರ್ ಮಲ್ಪ ವೀಡಿಯೋ ಲೇಟ್ ಆಪುಂಡು ಪ್ಲೀಸ್ ಎಲ್ಲ ತೂವೊಂದು ಕುಲ್ಲು ವರ್ಷ ವೀಡಿಯೋ ಪೂರ ತೂಲೆ ಬೇರೆ ಬೇರೆ ಮಲ್ಪೋಡು ವೀಡಿಯೋಸ್ ಪಾಡೋಡು ಗ್ಯಾಪ್ ಕೊಂಡ ವೀಡಿಯೋಸ್ ತೂಪುಜೇರು ಲೈಕ್ ನಾನೈತೆ ನೆಕ್ಸ್ಟ್ ವೀಡಿಯೋ ಪಾಡುವೆನ ಆಯ್ನತ್ತು ಬೇಗ ಈ ವಿಡಿಯೋನ ಪಾಡುವೆ ಅಂತ ನಾವು ಮತ್ತೆ ವೀಡಿಯೋ ಸೊ ಗ್ಯಾಸ್ ಕನತಿತ್ತಿಜಿ ಅಂಚ ಇಟ್ಟಿಗೇನು ಪೂರ ದೀದು ಸೊ ಮಲ್ತದು ಪೇರೂರು ಕರ್ಪಾಯಿನಿ ಸೊ ಫಸ್ಟ್ ಕುಂಕುಮ ಪೂರ ಬಾಜನಗ ಪಾಡ್ದು ಪಾತ್ರೆಗೆ ಪಾಡ್ದು ಪೊಸತ್ ಪಾತ್ರೆ ಅಂಚೈಕ್ ಪೂರ ಪಾಡ್ದು ಬೊಕ್ಕ ಪೇರು ಮೈತದು ಹಸ್ಬೆಂಡ್ ಅಂತ ಹೆಲ್ಪ್ ಮಾಡ್ತಿದ್ದೆ ಬಣ್ಣ ಮಸ್ತ್ ವರ್ಷ ಬೊಕ್ಕ ದಿಕ್ಕೆಳ್ಡ್ಯಾನ ದಾದ ಅನ್ಪನಿ ಬೆಚ್ಚ ಅಲ್ಪರೆ ಪೋಂದುಲೆ ದಯಪಂಡ ಇಲ್ಲಡು ಪುನಃ ಮಲ್ತೊಂದಿತ್ತಾನು ಅಪ್ಪಗೆ ಅಭ್ಯಾಸ ಇತ್ತಾನು ಒಂದು ಆಫ್ಟರ್ ಲಾಂಗ್ ಟೈಮ್ 5 ವರ್ಷ 6 ವರ್ಷದ ಬೊಕ್ಕನೆಯಾನು ದಿಕ್ಕೆಳ್ಡು ದಾದ ಕದ್ದು ಸೂ ಮಲ್ತೊಂದುಲ್ಲೆ ದಯಪಂಡ ಎಂಕ್ಲು ಮ್ಯಾರೇಜ್ ಆಯ್ ಬೊಕ್ಕ ಒಂಜಿ ವಾರ ಬೊಕ್ಕ ಎಂಕ್ಲು ಗ್ಯಾಸ್ ಪೂರ ಕನತದು ಸ್ಟವ್ ಪೂರ ಕನತದು ಐಟೆ ಬೆಚ್ಚ ಉಪ್ಪು ಬೆಚ್ಚ ಮಲ್ತೊಂತಿನತ ಅಂಚಾದ್ ಮತ್ತು ಟಫ್ ಆಂಡ್ ಇಟ್ಟಿಗೆ ದೀದು ಸೂ ಮಲ್ತದು ದಿಕ್ಕೆಳ್ಡು ಬೆಚ್ಚ ಅಲ್ಪರೆ ಸೊ ಬೊಕ್ಕ ಮಾಮಿ ಬತ್ತದು ಆರೆ ಹೆಲ್ಪ್ ಮಲ್ತೇರು ಅಂಚದ್ದು ಅರೆಗೆ ಪಂಡ ಬೆಂದರ್ ದಿಕ್ಕೆಲ್ ಮಲ್ತು ಅಭ್ಯಾಸ ಉಂಡದು ಗೊತ್ತುಂಡತ ಎಂಕ್ ಮಸ್ತ್ ಅವು ಅಭ್ಯಾಸ ತತ್ತಂಡ ಬಂಗ ಆಪುಂಡು ರಪ್ಪ ಬೇಲೆ ಮಲ್ಪರೆ ಸೊ ಸ್ಟವ್ ಪೂರ ರೂಮ್ ಉಡೆತ್ತುಂಡು ಅಂಚಾದ್ ಬಂಗಾಂಡ್ ಫೈನಲಿ ಮಾಮಿ ಉರ್ಕರ್ಪಾಯರು ಪೇರುನು ಆರ್ನ ಕೈಟ್ ಉರ್ಕರ್ಪಾಡೊಂದು ಇತ್ತನ ತೋಜುಡು ಅಂಚಾದ್ ಫೈನಲಿ ಆರ್ನ ಕೈಟ್ ಆಂಡ್ ನೆಕ್ಸ್ಟ್ ಫೈನಲಿ ನಮ್ಮ ಸ್ವಂತ ಇಲ್ಲಡ್ ಪೇರ್ಲ ಉರ್ಕರ್ಪಾದ ಆಡ್ ಸೊ ಪೇರ್ಗೆ ಸಕ್ಕರೆ ಪೂರ ಪಾಡ್ದು ಬಾಲೆ ಓಲುಲ್ಲೆ ಬಂದಾವು ಬಾಲೆ ಮಾಮಿನ ಇಲ್ಲಡ್ ತಿರ್ತಿಲ್ಲಡ್ ಅವಳು ಜಬುಡ ಅದು ಬತ್ತಿತ್ತ ದಯಪಂಡ ನಿದ್ರೆ ಮಲ್ತಿತ್ತಿಜ್ಜೆ ಬೊಕ್ಕ ಕಾಂಡೆ ಬೇಗ ಲಕ್ಕ ಬೆಟ್ಟ ಅಂಚದು ಮಸ್ತ್ ಚೊರೆಪಟ್ಟು ಮಲ್ತೊಂದಿತ್ತೆ ಪೂಜಾ ಅನಾಗನೆ ಚೊರೆಪಟ್ಟು ಮಲ್ತೊಂದಿತ್ತೆ ಬೊಕ್ಕ ಮಾಮಿಲೆ ತಂಪು ಜಬುಡ ಅದು ಬತ್ತೇರು ಸೊ ಅಂಚ ಎಂಕ್ಲ ಮೂಲು ಪೇರು ಉರ್ಕರ್ಪಾಯರೆ ಸೂ ಮಲ್ತೊಂದಿತ್ತ ಎಂಕ್ಲ ಪರದಾಟ ತೂದ ಆರೆನ್ ಫೈನಲಿ ಸೂ ಮಲ್ತದ್ದು ಪೇರು ಉರ್ಕರ್ಪಾಯರೆ ಬೊಕ್ಕ ಅವೆನ್ ಪೇರು ಮಾತೆಲ್ಲ ಪರಿಯ ಸಕ್ಕರೆ ಪಾಡ್ಯಾನ ಹಿಡ್ದುಂಬೆ ಸೊ ಬೊಕ್ಕ ಫೈನಲಿ ಮಾತಾಡನ ಪೇರು ಪಡ್ದು ನೆಕ್ಸ್ಟ್ ಅಡಿಗೆದ ಕಾರ್ಯಕ್ರಮ ಸ್ಟಾರ್ಟ್ ಮಾಡ್ತಾ ಸೊ ಸಿಂಪಲ್ ಆಯ್ತು ರಡ್ಡು ಬಗ್ಗೆ ಮೂಜು ಬಗ್ಗೆ ರಡ್ಡು ಬಗ್ಗೆ ಕಜ್ಜಿದ್ ಮಲ್ತದ್ದು ಪಾಯಸ ಮಲ್ತದ್ದು ನುಪ್ಪು ಮಲ್ತದ್ದು ಫೈನಲಿ ನಮ್ಮ ಸ್ವಂತ ಇಲ್ಲಡು ವನಸ್ ಮಲ್ತ ಕಂಡ ಪೂರ ಬೇಲೆ ಅಂದು ಕಂಡನಿ ವಾಶ್ರೂಮ್ದ ಪೈಪ್ ಪೂರ ಕಲೆಕ್ಷನ್ ಮಲ್ತೊಂದು ಪೈಪ್ ಕನೆಕ್ಷನ್ ಮಲ್ತೇರು ಹೌದಾದ ಕಲ್ಲು ಪಂಡ
ಎಮರ್ಜೆನ್ಸಿಗೆ ಉಂಟಾದರೆ ಕಲ್ಲು. ಪೂಜೆ ಆಯ್ಬಿಟ್ಟು ಎಂಕ್ಲೆ ಏನಿತ್ತ ದಿನ ಎಂಚ ಒಂದು ತುಕ. ಸೊ ಇದು ಪೂಜೆ ಪೂರ ಕಡೆ ಆಗ್ತದೆ. ಐಟಮ್ಸ್ ಪೂರ ಪೋದು ಕಜಪದ ಪೋದು ಪೂರ ಪತಂಗ ಬರ್ತಾರೆ ಅಂತ ಗಾಡಿ ಬನ್ನಾಗ ಎಮಿಷನಲ್ಲ ದಾಯಗೊಂದು ಗೊತ್ತಾಗ್ಬಿಡ್ಲಿಲ್ಲ. ಈಗ 5 ವರ್ಷದ ಜರ್ನಿ ಅಲ್ತ. ಸೊ ಅವು ನೆಕ್ಸ್ಟ್ ಅನ್ನ ಶೇರ್ ಮಾಡಿದ್ದು ವೀಡಿಯೋ ಫ್ರೀ ಟಿಕ್ಕನಾಗ ನಿಜ ಆಯ್ತು. ನಾನು ನೆಕ್ಸ್ಟ್ ಪಂಡ ಕಜಿಪ್ ಮಲ್ಪರಂಡು ಫಸ್ಟ್ ತೋರೆಸೋಡು ಬೊಕ್ಕ ಕಜಿಪು ನುಪ್ಪು ಪಾಯಸ ಮಲ್ಪೊಡು ಸಾರ್ಲ ಲತ್ತನೆ ಬಿತ್ತದ ಕಜಿಪ್ ಮಲ್ಪೊಡು ಲತ್ತನೆದ ಕಜಿಪ್ ಮಲ್ಪೊಡು ಲತ್ತನೆ ಬಿತ್ತತ್ತೆ. ಸೊ ಎನ್ನ ಮರ್ಮಲುಲ್ಲಲ್ಲ ಒಟ್ಟಿಗೆ ಮಲ್ಪುನಿ ಅಲ್ಲ ಮೋನೆ ತೋಚ್ಪಾವುಜಿ ಎನ್ನ ಮಾತ್ರ ಮೋನೆ ತೋಚ್ಪಾವನಿ. ಸೊ ಅವು ಹಸ್ಬೆಂಡ್ನ ಕೈ ತೋಜುಡು ಅವು ಹೈಲೈಟ್ ಆಗಿ ತೋಜುಂಡು ಅವಳು. ಸೊ ಅಂತ ಕೀ ಮಿಸ್ ಆದ ಅವಳು ಒಬ್ಬರದು ಬರ್ತದೆ. ಸೊ ಅಂತ ಕೀ ಕನ್ನಡ ಪೋತಲ್ಲ ಅವಳು. ಸೊ ಇತ್ತೆ ಅಡಿಗೆ ಪೂರ ಮಲ್ಪೊಡು ಫಸ್ಟ್ ರೂಮ್ ಕ್ಲೀನ್ ಮಲ್ಪೊಡು. ರೂಮ್ ಮತ್ತು ಫುಲ್ ಕ್ಲೀನ್ ಮಲ್ಪೊಡಿತ್ತೆ ಕುಂಟು ಪೂರ ಅಂಚಿನ ರಾಶಿ ಉಂಡು. ಎಂಚ ಆಜಿಡುನು ಇಂಚೆಂದು ಮಲ್ಪೊಡು ಗೊತ್ತಾಂದಿದ್ದೀನಿ. ಸೊ ಇದು ಕೆತ್ತಿದೆ ಅಲ್ಬಾರಾಡು ಬೊಕ್ಕ ವೀಡಿಯೋ ಕಂಟಿನ್ಯೂ ಮಾಡಿ. ಎಲ್ಲಿ ಉಂಟು ಇದು ಕಾಯಿಲ್? ಈಗಕ್ಕೆ ಬೆಳಕು ಕಾಣ್ತದೆಯಾ? ಇಲ್ಲಿ ಕಾಣ್ತದೆ, ಅದು ಅಲ್ಲಿ ಕತ್ತಲೆ ಕಾಣ್ತದೆ. ಸೊ ಹಾಲು ಕಟ್ಟಿಂಗ್ ಪೂರ ಮಲ್ತದ್ದು ಇಯಲು ಕಜ್ಜಿ ಪುಗ್ಗು ಬೊಕ ಸಾರು ಹಾಲೆ ಮಲ್ತಲ್ಲ. ಫಸ್ಟ್ ಸಾರು ಹಾಲು ಮಲ್ತಲ್ಲ. ನೆಕ್ಸ್ಟ್ ಏನು ಲತ್ತನೆದ ಕಜ್ಜಿ ಪುಲ್ಲ ಸಾರು ಆವೊಂದು ಉಂಡು. ಸೊ ಯಾನು ಪೇರು ಬೆಚ್ಚ ಮಲ್ತೊಂದುಲ್ಲೆ ಪಾಯಸ ಮಲ್ಪರೆ ಸೇಮೆದ ಪಾಯಸ ಮಲ್ತೇನು. ಸೊ ಅವೇನು ಲಾಸ್ಟಿಗೆ ಮಲ್ಪುಗ ಪಂಡು. ಸೊ ನೆಕ್ಸ್ಟ್ ಇತ್ತೇನು ಪಾಯಸ ಮಲ್ತೊಂದುಲ್ಲೇನು ಲಾಸ್ಟ್ಗೆ ಏನು ಲೇಟ್ ಆಂಡ್ ಲತ್ತನೆ ಮಲ್ಪುನ ಕಜ್ಜಿಪು. ಸೊ ಸಿಂಪಲ್ ಉಂಡು ಬಟ್ ಏನು ಬಂಗ ಉಂಡು ಎನ್ನೊಂದು ಇತ್ತೇನು ಸೇಮೆದ ಪಾಯಸ ಮಲ್ಪುನ ಸಿಂಪಲ್ ಇತ್ತಂಡು ರಡ್ಡು ಪಾಯಸ ಕಲ್ತೇನು. ಒಂಜಿ ರವೆತ ಪಾಯಸ ಪಾಯಸೆಗೆ ಒಂಜಿ ರವೆತ ಪಾಯಸ ಬೊಕ್ಕೊಂಜಿ ಸೇಮೆದ ಪಾಯಸ. ಸೊ ನೆಕ್ಸ್ಟ್ ಅವು ಪೇರು ಪೂರ ಪಾಡ್ದು ಮಲ್ಪರೈತಂಡು. ಸೊ ಫೈನಲಿ ಯಾನು ಮಸ್ತ್ ಫೀಲ್ ಇಡುತ್ತೆ ಎನ್ನೊಂದು ಇತ್ತಂಡು ಕಜ್ಜಿ ಪದಾರ್ಥ. ಸೊ ಅಂಚಾದ್ದು ಎನ್ನ ಪ್ರತಿಯೊಂದು ಟೈಮ್ ಉಳ್ಳ ಎನ್ನ ಒಟ್ಟಿಗೆ ಇತ್ತೊಂದಿತ್ತಿನ ಬೋನಕ್ಕಲ್ಲ ಅನ್ನುಲ ಬತ್ತೇರು. ಸೊ ಅಕ್ಲಿಪ್ಪುನಗ ಗೊತ್ತಾಯ್ಜಿ ದಾದನ ಒರ್ತಿ ಮಿನಿ ಇತ್ತುದುಂಡ್ಯಾನು ಮಸ್ತ್ ಬೇಜಾರ ಒಂದಿತ್ತುಂಡು ಇತ್ತುದು. ಬಟ್ ಒಂಜಿ 7 ಬೋನಕ್ಕಲ ಅನ್ನುಲ ಚಿನ್ನುಲ ಬತ್ತೇರು. ಸೊ ಅಕ್ಲು ಒರಂಬರ ಅನಗ ಬೊಕ ಪೋಯೆರು. ಸೊ ಮಸ್ತ್ ಖುಷಿ ಆಂಡ್ ಬುಲ್ತಿಂಡ ಬಂಡ ಫೈನಲ್ ಒಂಜಿ ಬಾಯ್ ಮಲ್ತದ್ದು ಬನ್ನಾಗ ಅವಳು ದುಃಖ ಕಟ್ಟದು ಕುಲ್ದಿಲ್ಲ. ಗಾಡಿ ಬನ್ನ ಫುಲ್ ಏನು ಬುಲ್ತಾನು ಇಂಚೆ ಇತ್ತೆ ಬಾತೇರ ಇಂಚೆನ ಬಾತೇರ ನಾಚಿಗೆ ಹಪ್ಪಿನಿ ಬುಗ್ಗಿಗೆ ಎಂಚೆ ಎಂಚಪ್ಪು ತೋಜುನೆ ಜೀರಿ ಇಂಚು ಬಲೆ ಅವಳು ತೋಜುಜಿ ಮೊನ್ನೆ ಅವೇ ಗಂಧ ಉಂಡು ಪಾಡ ಇತ್ತು ಡಿಕ್ಟೇಷನ್ ಫುಲ್ ಮಾಡ್ಕೊಂಡು ಎಲ್ಲ ಡಿಕ್ಟೇಷನ್ ಫುಲ್ ಹಾಯ್ ಮಾಡ್ಬಿಡ ಹಾಯ್ ಪರ್ವೆ ನನ್ನ ಅವಳು ಅಕ್ಕನ ವಿಡಿಯೋ ಪೂರ ಏರಿಯಾ ಬಾಬಾ ಎಕ್ಸರ್ಸೈಸ್ ಮಾಡ್ತೀನಿ. ಎಕ್ಸರ್ಸೈಸ್ ಇರುತ್ತೆ ಮೊಬೈಲ್ ಇದ್ದೆ ಅಂತ ಏಕಡೆ ಅಡ್ಡ ಬೂರು ಅಂತ ಐಕ್ ಬಟ್ರಿಗೆ ಏನು ಆಯ್ದಾದ ಮೊಬೈಲ್ ಕೇಳಿದ್ರೆ ಕಾರ್ ಬಂತು ದಾದ ಬೋರ್ಡು ಉಂಟುಂಟು ಗಾಡಿ 19 ದಾದಾ ಮಲ್ದ ಒತ್ತಾ ಫುಲ್ ಇಂಚಿದೆ ಅದು ಸಾಕು ಬರಾಡ್ತೀರಾ ಆಡಿ ತಿನ್ನು
ಗಡ್ಡೆಲ್ಲ ಕೀರ ಬರೀ ಇಟ್ಕೊಂಡೆ ಆ ಊರಾಗೆ ಮೆಲ್ಲ ಪೋವ ಪಕ್ಕ ಪೋಂಡು ಅಂತ ಲೇಟ್